ಗರ್ಭದ ಬಣ್ಣಲೆ ಪ್ರತಿ ಒಂಜಿ ಪ್ಲೇಟ್ ಅದೇ ಬಾಂಬೆ ಹೋದ್ರು ದುಬೈ ಪುಡಿ ಬಾಂಬೆ ಮುಟ್ಟ ಕಡಪುಡಿ ಫೇಮಸ್ ಆಯಾರು ಪೂರ ಪೊತ್ತನ ಎಂಚ ಪರಿಮಳ ಕಮ್ಮೆನದು ಕೆಲವು ಪುರ ಟಿಪ್ಸ್ ನಮ್ಮ ಸುಶೀಲಾ ಆಂಟಿದ ಕಲ್ಪೆರುಂಡು ನಮಕ್ ಮಸ್ತ್ ಹರಿ ಕಡೆದಾಂಡ್ ನಾನು ಸಾಮಾನ್ ಕಡೆ ಬರಂಡು ಪುಲಿ ಐತೆ ಸಣ್ಣ ಮೀಡಿಯಂ ಮಸ್ತ್ ನೈಸ್ ಲತ್ ಮತ್ತೆ ಜರಿ ಜರಿ ಲತ್ ಮಿಕ್ಸ್ ಮಾಡ್ತದ ಬೊಕ್ಕ ಹಿರೇಟ್ ಪೂಜೋಡು ನಮ್ಮ ಗಟ್ಟಿ ಭತ್ತ ಇಲ್ಲ ಗಟ್ಟಿ ಭತ್ತ ಲೆಕ್ಕನೆ ಇಂಚ ಪೂಜೋಡು ತೆಳು ಮಾಡ್ತದ ಇಂಚ ಪೂಜೆ ಎಡ್ಡೆ ಬೇಯ್ದನತೆ ಎಡ್ಡೆ ಬೇಯ್ದನ ನಮ್ಮ ಇನ್ನೊಂದು ತುಪ್ಪದಿಂದ ತೋರಾಪೇರ ಜಿ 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 ನಮ್ಮ ಸುಶೀಲ ದೊಡ್ಡನ ಪುಳ್ಳಿಲ್ಲೇರು ಮೂಲು ಪಪ್ಪಲ ಹತ್ತಿರ್ ಕಮ್ಮೆನಗೆ ಹತ್ತಿನ ಪಪ್ಪ ಅಂದೇ ಎಡ್ಡೆ ಆತನ್ ಟೇಸ್ಟ್ ಆತನ್ ಚಾತ ಬಾಯಿಗಂತೂ ಸೂಪರ್ ಏತ್ ಶೋಕ್ತಲೆ ಪೊಡಿ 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 ಆತಂಡ್ ರುಚಿಲ ಅಂಚೆನೆ ಆತನ್ ಲಾಯ್ಕ ಆತಂಡ್ ಅರಡೆ ಅಂಚೆನೆ ಬಾಯ್ದ ಬತ್ತಿರಗ್ ಬೆರಿಬೇನೆ ಅಂತ ಪಂತೀನಿ ಈಗ ಬೆರಿಬೇನೆಗ್ ಬೋಡದೊಂಜಿ ಕಷಾಯದ ಪೊಡಿಲ ಮಲ್ತ್ ಕಂತೀರು ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬೊಲ್ಪು ನಿಖಿಲ್ ಇಂಚಪ್ಪ ಎನ್ನ ಚಾನಲ್ ಒಂಜಿ ವಿಡಿಯೋ ತೂತಾರು ದಾದಂದು ಪನ್ನಡ ಬಾಣಂತಿ ಮನೆ ಮದ್ದು ಪಂಡ ಪೆದ್ಮಿ ದಿನ ಮಲ್ಲ ಮರ್ದು ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ವಿಡಿಯೋನು ನಮ್ಮ ಸುಶೀಲಾ ಅಕ್ಕನ ಇಲ್ಲಗ ಪೋದು ಮಲ್ತಿತ್ತ ಸೊ ಸುಶೀಲಾ ಆಂಟಿ ಎಂಚ ಪಂಡ ಆರು ಅವು ವಿಡಿಯೋ ಮಲ್ತಿ ಬೊಕ್ಕ ಸುಮಾರು ಜನರಿಗೆ ಆರ್ಡರ್ ಕೊರ್ದು ಆ ರೀತಿ ಒಂಜಿ ವಾರಡು ಒಂಜಿ ಅಂಚ ಆರ್ಡರ್ ಕೊರೊಂದುಲ್ಲೇರಗಲಿಗೆ ಮಲ್ತ್ ಆ ಮರ್ದನ್ ಮಲ್ತದ್ ಬಾಂಬೆಗ್ ಬುರ ಕಡಪುಡೊಂದುಲ್ಲೇರು ಅಂಚ ಆರ ಎಂಕ್ ಪಂಡೇರು ನಮ್ಮ ಒಂಜಿ ಇತ್ತೆದ ಪಂಡ ಪತ್ರೊಡೆ ಅಂದ್ ಮನ್ಪ ನಮ್ಮ ಪತ್ರೊಡೆ ಮಲ್ಪುಗನ ಕೇಂಡೇರು ಯಾನ್ಲ ಬಂದಿತ್ತಾಡ ಪತ್ರೊಡೆ ಮಲ್ಪೆರ್ ಇತ್ತು ಎಂಕ್ ಬಂದ್ ಅಂಚ ಆ ಒಂಜಿ ರೆಸಿಪಿನ ಮಲ್ಪೆರಿಗಿತ್ತೆ ಎಂಕಲ್ ಇಲ್ಲಗ ಆರ್ ಬೈದೇರು ಮೊರಡಿ ಯಾನ್ ಅರ್ನ ಇಲ್ಲ ಪೋದಿತ್ತೆ ಇನ್ನು ಆರೆ ಎಂಕಲ್ ಇಲ್ಲಗ ಬೈದರಿತ್ತೆ ಪೋಯಿ ಸುಶೀಲಾ ಆಂಟಿ ಒಲೈಡುಲೆ ಬಲೆ ತುಲೆ ನಮ್ಮ ಬಾಣಂತಿ ಮನೆ ಮದ್ದುಗು ಫೇಮಸ್ ಆಯ್ನಂಚಿತ್ತಿನ ಸುಶೀಲಾ ಕೈನಿ ಎಂಕಲ್ ಇಲ್ಲಗ ಬೈದೇರು ಪಲ್ಲೆ ಆಂಟಿ ಹಾಯ್ ಹಲೋ ನಮಸ್ಕಾರ ವಿಟಮಿನ್ ಸೊಪ್ಪುದ ಪತ್ರಡೆ ಮಲ್ಪರೆ ನಿಗಲ ದುಂಬುಲ್ಲೆನ್ ತೂಲೆ ವಿಡಿಯೋ ತೂಲೆ ನಿಕುಲ್ಲ ಬೊಕ ಟ್ರೈ ಮಲ್ಪುಲೆ ಓಕೆ ಇನಿ ಎಂಕುಲು ಪತ್ರಡೆ ಮಲ್ತೊಂದುಲ್ಲ ಅಂಡ ತೇವದೇರತ ಪತ್ರಡೆ ಅತ್ತು ವಿಟಮಿನ್ ತೊಪ್ಪುಡು ಪತ್ರಡೆ ಎಂಚ ಮಲ್ಪುನ್ ಪನ್ಪಿನ ಸುಶೀಲಾ ಆಂಟಿ ತೋಜದ್ ಕೊರೆಗಿಲ್ಲರು ಐಕ್ ಒಂಜಾತ್ ಸಾಮಾನ್ ಪುರ ಗೆತ್ತೊಂದ ಇತ್ತಾರ ಪನ್ಪೆರ್ ಏನ ಮಾತ ಸಾಮಾನ್ ನಮ ಗೆತ್ತೊಂದ ಪಂಡದ್ ಅರಿ ಮೆತ್ತೆ ಬಕ ಉರ್ದ ಬೇಳೆ ಎಂಕುಲು ಕಾಣೆನೆ ನನ್ನೆತ್ತು ದೀತ ಏತೆತ್ತು ಪನ್ಲೆ ಆಂಟಿ ಮೂಜಿಸಿದ್ದೆ ಅರಿ ನೆಟ್ಟುಂಡು ಅವು ನಮ್ಮ ನನೆದ್ದಿ ಒಡ ನನೆದೀತಂಡು ಕಾಂಡೆ ನನೆದೀತಂಡು ಇತ್ತೆ ಬೊಕ ಐತೊಟ್ಟುಗು ಒಂಜಿ ಕಪ್ಪು ಮೆಂತೆ ಒಂಜಿ ಕಪ್ಪು ಉರ್ದು ಬೇಳೆ ನನೆದೀತಂಡು ಅವು 50 ಗ್ರಾಮ್ ಉರ್ದ ಬೇಳೆ ಬೊಕ ಮೆತ್ತೆ ನನೆದೀತಂಡು ಅವಿಡ್ ಬೊಕ ಪೂರಾ ಸಾಮಾನು ಸಾಸಿವೆ 2 ಚಮಚ ಜೀರಿಗೆ 2 ಚಮಚ ಬೆಳ್ಳುಳ್ಳಿ 4 ನರಿ ಕಡಲೆಬೇಳೆ 50 ಗ್ರಾಮ್ ಪದಿಂಗಿ ಬೇಳೆ 50 ಗ್ರಾಮ್ ಉರ್ದು ಬೇಳೆ 50 ಗ್ರಾಮ್ ಅಂಜನ ಕೊತ್ತಂಬರಿ 2 ಚಮಚ ಎಡ್ಡೆ ಮುಂಚಿ 2 ಚಮಚ ತಾರೈ ಒಂಜಿ ಗಡಿ ನೀರುಳ್ಳಿ 2 ಮುಂಚಿ ಒಂಜಿ 7 ಮುಂಚಿ ಉಂಡು ಈತೇನು ನಮ್ಮ ಆಂಡ ನಮ್ಮ ಐತೆ ಇಂಪಾರ್ಟೆಂಟ್ ಇಂಗ್ರೀಡಿಯೆಂಟ್ ಬಂತು ಜೇನ ಬಲ್ಲೆಗೆ ನಮಕ್ ವಿಟಮಿನ್ ತೊಪ್ಪುದ ಪತ್ರಡೆ ಮಲ್ಪರೆ ಏನ ಬೋಡು ವಿಟಮಿನ್ ಬೋಡು ಸೊಪ್ಪನ್ನು ದೀತ ಸೈಡ್ ಅಂಚ ಅವು ಬೊಕ್ಕ ಬೊಕ್ಕ ಬಾಡ್ರೆಗು ಅವು ಪೂರ ಮಸಾಲೆ ಪೂರ ಅದು ಬೊಕ್ಕ ಬಾಡ್ರೆ ಇತ್ತೆ ಸುರುಕು ನಮಕ್ ಉದೇನ್ ಕಡೆ ಓಡ ಇತ್ತೆ ಅವೇನು ಪೊತ್ಪುಗ ಎಣ್ಣೆಡು ಇತ್ತೆ ಗ್ಯಾಸ್ ಪೊತ್ತೊಂದುಲ್ಲ 2 ಚಮಚ ಎಣ್ಣೆ ಪಾಡಿ ಮುಂಚಿ ಪಾಡಿ ಫಸ್ಟ್ ಮುಂಚಿ ಪಾಡಿ ಪೊತ್ತೊಂದುಲ್ಲ ಒಂದು ಡ್ರೈ ರೋಸ್ಟ್ ಅತ್ತೆ ಎಣ್ಣೆಡೆ ಫ್ರೈ ಮಾಡ್ತ ಎಣ್ಣೆಡು ತೂ ಅದೋಟು ದಿ ಒಡದೆ ಅದೋಟು ದಿ ಒಂದಿತ್ತೆ ಮುಂಚಿ ಕಾಯ್ದಾಂಡ್ ಎತ್ತೆ ಅವಿಡ್ ಬೊಕ್ಕ ನೀರುಳ್ಳಿ ಪಾಡಿ ಅದಕ್ಕೆ ನೀರುಳ್ಳಿ ನಮ್ಮ ಇತ್ತು ರಡ್ಡ್ ನೀರುಳ್ಳಿ ಒಂದೇನು ಕೊರ್ಲಿಡು ಕೊಯ್ ಫ್ರೈ ಮಾಡ್ತದು ಕೆಂಪಾವೊಂದು ನೀರುಳ್ಳಿ ಕಾಯಿನ ಕಮ್ಮೆನ ಅಂದು ಮಾತ್ರ ದುಂಬುದಕ್ಕೆಲ್ಲ ದಿಕ್ಕೆಲಿಗೆ ಪಾಡೋನಿತ್ತೀರ ಅದೇ ದುಂಬು ಅವು ದಿಕ್ಕೆಲು ಪಾಡಂಡ ಏತು ಪರಿಮಳ ಅದೇ ನಮ್ಮ ಜೋಕ್ಲಿಗೆ ಕೊರೊಂದಿತ್ತ ಅಂದನ್ ದಿಕ್ಕೆಲ್ಗೆ ಪಾಡ್ದು ಕೋರಿಗ್ಲಂಚೆನೆ ನಮ್ಮ ದಿಕ್ಕೆಲ್ ಕೊಂಜಿ ನೀರುಳ್ಳಿ ಪಾಡ್ದು ಉಡ್ಪಿ ಅಂದಂದು ಇದಕ್ಕೊಂದು ಏರು ಕಲ್ಪದೇನು ರೆಸಿಪಿ ಒಂದು
ಇಂಚೆನೆ ನಮ್ಮ ಪತ್ರಡೆ ಮಲ್ಪನ ಬರೋನ ಯಾನ್ ಬುಕ್ಕ ಹಾ. ಜಾಸ್ತಿ ಅದು ಪ್ರತಿ ಒಂದಿಲ ಯಾನ್ ಒಂದು ಆಯುರ್ವೇದಿ ಒಂದೈತೆ ತೂಪಿನಿ ಹಾ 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 ಒಂದು ಪತ್ರಡೆ ಮಲ್ಪನಲ ಐಟೆ ಬತ್ತಿತ್ತು ಹಾ ಪೇಪರ್ ಇಡು ಪೇಪರ್ ಹಾ ಆಯುರ್ವೇದಿದ ಒಂದೊಂದೈಟು ಯಾನ್ ತೂಪಿನಿ ಅದೇ ಪತ್ರಡೆಲ್ಲ ಇಂಚನೆ ವಿಟಮಿನ್ ದ ಸೊಪ್ಪು ಮಲ್ತಂದೆ ಇಂಚ ಹಾ ಈ ದೇವ್ದಿರುತ್ತೆ ಮಲ್ತಂದೆ ಇಂಚ ಅದೇ ಅವು ಎಡ್ಡೆ ಆಯ್ತು ಇಷ್ಟು ಜಾಸ್ತಿ ಇಟ್ಕೊಂಡು ಹಾ ಎಡ್ಡೆ ಇಟ್ಕೊಂಡು ಪುನಃ ಯಾನ ಅಂಚ ಪೂರ ಓದುದೆ ಆಯ್ತಾ ಅದೇ ಮಲ್ತೊಂದು ನಮ್ಮ ವಿಟಮಿನ್ ತೊಪ್ಪು ಹೋಯ್ಕ್ ಮತ ಮಸ್ತ್ ಇದೆ ಅವು ಮೀಟ್ ನಮ್ಮ ಬ್ಲಡ್ ಪುರ ಅವರೆಗೆ ಎಡ್ಡೆಗೆ ಹಾ ಅವು ನಮ್ಮ ಬಾಣಂತಿಲ ಸೊಪ್ಪುದ ಪಲ್ಯ ಮಲ್ತು ತಿನ್ನೋಲಿ ಹಾ ದೋಸೆ ಮಲ್ತು ತಿನ್ನೋಲಿ ಹಾ ಪೂರ ಪ್ರತಿ ಒಂದು ಐಟಮ್ ಲೈಟ್ ನಮ್ಮ ಬಾಣಂತಿನ ತಾಣ ಬರ್ಪುಣ ಪ್ರಾಣ ಬರ್ಕೊಂಡು ಆಯ್ತಾ ಸುಕ್ಕ ಮಲ್ಪೆರತೆ ಕುಕ್ಕರ ನಮ್ಮ ಪಜಂಕ್ ಹಾ ಪತ್ತೆ ಸೊಪ್ಪು ಮೆಂತ್ಯ ಸೊಪ್ಪು ಹಾ ಇಂಚ ಉಪ್ಪು ಕರಿ ಮಲ್ಪುಂಡ ಹಾ ಅಂಚೆನೆ ಅವೆಲ್ಲ ಮಲ್ಪುಂಡ ಹಾ ಅದೇ ಅವು ಬಾರಿ ಎಡ್ಡೆ ಭಾರಿ ಅದೇ ಎಡ್ಡೆ ಅವು ಬಜ್ಜಿ ಬೈಕ್ ತಿಂದ್ರಲ್ಲ ಬಾಯಿ ತಿಂದ್ರೆಗ್ಲ ಇಡ್ಡೆ ಭಾರಿ ಶೋಕ ಈತ ನೀರುಳ್ಳಿ ಕೆಂಪಾಂಡ್ ದೆತ್ತೊಂದುಲ್ಲ ಈತ ಕೆಂಪ ಹೊಡತೆ ಈತ ಕೆಂಪ ಅವ್ರು ಈತ ಎಡ್ಡೆ ಮುಂಚೆ ಪಾಡೊಂದುಲ್ಲ ಎಣ್ಣೆ ಬಾಡುಡೆ ಮುಂಚೆ ಪಾಡು ಈಗ ತಾಳದೆಣ್ಣೆನೆ ಉಪಯೋಗ ಅನ್ಪುನು ಎಡ್ಡೆಗೆ ತೊಂದ್ರೆ ಎಡ್ಡೆ ಅಂದ ಅವು ಮರತ ಹಾ. ಗಾಣದ ಅವ್ನು ಭಾರಿ ಶೋಕ ಇತ್ತು ನಿನ್ನ ಊರನಿ ಕಂದತ ಹಾ ಒಂದು ಎಡೆ ಮುಂಚೆತೆ ಒಂದು ಎಡ್ಡೆ ಮುಂಚಿ ಹ್ಮ್ ನಾನು ಸಪ್ರೇಟ್ ಪಾಡೋಡು ಇಚ್ಚಿ ಪೂರಲ್ಲ ಒಟ್ಟಿಗೆ ಪಾಡು ಪಾಡು ಒಟ್ಟಿಗೆ ಪಾಡು ಹಾ. ಅವೇಳು ಬೊಕ್ಕ ಸಾಸ್ವಿನ ಪಾಡೊಂದಿಲ್ಲ ಹ್ಮ್ ಇಸೆ ನಮಕ್ ತೂ ಮೆಲ್ಲದಿ ಓಡು ತೂಮೆಲ್ಲದಿ ಹಾ. ಸಿಮ್ಮುಡೆ ಉಪ್ಪೊಡ. ಸಿಮ್ಮುಡೆ ಉಪ್ಪೊಡು. ಅವು ಬೆಚ್ಚಾತನದಿ ಅವಳ ಕರ್ಬದೈಟ್ ಮಲ್ತೊಂದುಲ್ಲದೆ ಎಡ್ಡೆ ಕರ್ಬದೈಟ್ ಕರ್ಬದ ಅನ್ನದು ಎಡ್ಡೆ ಬೇಗ ಕರ್ಬದ ಬಣ್ಣಲೆ ಪ್ರತಿ ಒಂಜಿಕ್ಲೆ ಅದೇ ಎಡ್ಡೆ ಕಡ್ಲೆಬೇಳೆ ಮಾಡೋದಿಲ್ಲ ಹ್ಮ್ ಕಡ್ಲೆಬೇಳೆ ಎಲ್ಲ ಒಂಥರ ಪರಿಮಳಗ್ ಭಾರಿ ಎಡ್ಡೆ ಅದೇ. ಕಡ್ಲೆಬೇಳೆ ಇದೀಗ ಅವು ಬಾಣಂತಿ ಮನೆ ಮದ್ದು ಸುರೂತ ಎಲ್ತ ಒಲ್ಪರ್ದು ಆರ್ಡರ್ ಬರ್ತೀನಿ ಈಗ ಸುರುಡ್ದ ಬತ್ತೀನಿ ಬಾಂಬೆದ ಬಾಂಬೆದ ಬತ್ತುಂಡು ಅವಿಡ್ ಬರ್ತ ಬ್ಯಾಂಗ್ಳೂರ್ ಬತ್ತುಂಡು ಹಾ ಒಂಜೆ ದಿನ ರಡು ಮೂಜಿ ಬೈದುಂಡು ಅಂದೆ ಆಂಡ ಪಣ್ಪ ಅಂದ್ ಬೊಕ ಪಂಡೆರಕ್ಲು ಹಾ ಪಂಡೇರ್ ಬಾಂಬೆದ ಮರ್ದು ಪೋಂಡು ಅವು ದುಬೈ ಪೋಂಡು ಮರ್ದು. ದುಬೈ ಪೋಂಡ್ ಬಾಂಬೆ ಪೋದು ದುಬೈ ಪೋಂಡ್ ದುಬೈ ಬಾಂಬೆ ಮುಟ್ಟ ಕಡಪುಡಿ ಬಾಂಬೆ ಬಿಡ ಕಡಪುಡಿಯರ ಕಡಹುಡಿ ಬೊಕ ಇತ್ತೆ ದುಬೈ ಪೋಂಡು ಅವು. ಹಾ ದುಬೈಗ್ ಎಲ್ಲಂಜೀತ್ ಎತ್ತ 25 ಡೆಲಿವರಿವರೆಗೆ ಓ ಅರೆ ಪೊಂಜೋಗ ಅಂದ್ ಹಾ. ಅಂಚ ಪನ್ಪೆ ಬಂತೇರು ಈ ಡೆಲಿವರಿ ಹಾಕಿನ ಪನ್ಪ ಅದೇ. ಎರೆಗ್ ಬರ್ಪರಗೇಂಡೇರೆ ಅಂದೆ ಪೆಮ್ಮಿದಿ ಸಾಂಕೇಳಿ ಬರ್ಪರಗೇಂಡೇರು ಹಾ ಹಾ ಬರ್ಪರ ಇರ್ನ ಪೂರ ವೇಡು ದೊಡ್ಡ ಪೂರ ಖರ್ಚಿನ ಮನೆ ತುಪ್ಪ ಓ ಅಂದೆ ಬರ್ಪರ ಬಂಡೆ ಹಾ ಬರ್ಪುಜಿ ಇಲ್ಲಡ್ ಜನ ಇಜ್ಜೆರೆಂಕ್ ಹಾ ಬಾಲೆ ಒಳ್ಳೆ ಇಲ್ಲಡ್ ಹಾ. ಪಂಡೆ ಅದೇ ಹ್ಮ್ ಪಂಡ ಇತ್ತೆ ಪುರ ಅವು ಮಸ್ತ್ ಕಮ್ಮಿ ಕಮ್ಮಿ ಪಂಡ ಅಂಚ ಆಕ್ಲೆಗೆಲ್ಲ ಖುಷಿ ದಾದ ಪಂಡ ಹಾ ಅವ ಆಕ್ಲೆಗ್ ಒಂಜಿ ಖುಷಿ ಎಂಚ ಪಂಡ ಇಂಚ ಹಳ್ಳಿಡ್ ಏರ್ಲ ಮಲ್ಪುಜೆರ್ ಇಂಚ ಹಾ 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 ಇತ್ತೆ ಪೂರ ಅಂಗಡಿದನೆ ಪೂರ ಐ ಕೆಮಿಕಲ್ ಪುರ ಪಾಡುವೆರು ಪಾಡುವೆರು ಆಂಡ ಅಂಚ ಇಲ್ಲಡ್ ಮಲ್ಪುನ ಅಂಚಿನ ಒರಿಜಿನಲ್ ತಿಕ್ಕುಜಿ ಅದೇ ಅಂಚ ಹಾ. ಬೊಕಾರ್ ಬ್ಯಾಂಗ್ಳೂರ್ ದಾರ್ಲ ಅಂಚೆನಿ ಹಾ ಬರ್ಪರ ಮೈರು ಹಾ. ಬರ್ಪರ ಅಂದೆ ಬೊಕ್ಕ ಬಕ ಇತ್ತೆ ಮಲ್ಲ ಮರ್ದು ಬುಡ್ದು ಬೇತೆವಲ ಕೊರಿಯರೆ ಬೇತೆ ಮೆಂತೆ ಕೊರ್ತೆ ಮೆಂತೆ ಮೆಂತೆ ಮರ್ದ ರೆಡ್ ದಿಕ್ಕು ಕೊರಿಯೆ ಹಾ ಹಾ ರೆಡ್ ಜನ ಪಂಡೇರು ಹಾ ಬೊಕ್ಕ ಈ ಮರ್ದು 2-3 ಸಲ ಮಲ್ತೈತೆ ಅದೇ 2-3 ಸಲ 3 ಕೆಜಿ ಮಲ್ತೆ ಹಾ ಹಾ ಅವಿಡ್ ದುಂಬು ವರ 2 ಕೆಜಿ ಹಾ ವರ 2 ಕೆಜಿ ಹಾ ಇಂಚ ಸುಮಾರು ಪೋಂಡು ಮರ್ದು. ಅದೇ ಹ್ಮ್. ನನ್ನ ತೂಕ ನನ್ನೈತೆ ಮರ್ದು ಮಲ್ಪುಗ ನಮ್ಮಲ ಹಾ, ಹಾ ಮೆಂತೆದ ಮಲ್ಪುಗ ಹಾ ಬಕ ಬೊಕ್ಕ ಪದಿಂಗ್ ಬೇಳೆ ಉಂಟು. ಪದಿಂಗ್ ಬೇಳೆ ಹಾ ಪೂರ ಪೊತ್ತನ ಇಂಚ ಪರಿಮಳ ಬರ್ತದೆ. ಕಮ್ಮೆನದು ಪೂರಲ ಎಡ್ಡೆ ನಮ್ಮ ಈ ಒಂದು ಪೂರ ಇಡ್ಡೇನೆ ಕಾಳು ಪೂರ ಇಡ್ಡೇನೆ ಲಾಸ್ಟ್ ಜೀರಿಗೆ ಎಲ್ಲ ಕೊತ್ತಂಬರಿ ಬೆಳ್ಳುಳ್ಳಿ ಪೊತ್ಪೆರೆ ನಿಜ್ಜತೆ ಈ ಬೆಳ್ಳುಳ್ಳಿ ಒಂಚೂರು ಕಾಯೋಡು ಕಾಯರೆ ಒಂದು ಸಾಮಾನು ಪೂರ ಒಟ್ಟಾನಾಗ ಟೇಸ್ಟ್ ಬರ್ತದೆ. ಒಂದಿಟ್ಟೆ ಕಾಯಿಂಡು ಎತ್ತೊಂದುಲ್ಲೆ ಆತ ಕೆಂಪ ಹೊಡತೆ ಇದು ಸೈಡ್ ಮಲ್ತದ ನಿಂಜೆ ಕಾಯಿ ಒಂಜೊಂದು ಒಂತೆ ಕಾಯಿನ ಒಂಜಿ ಸೈಡ್ ಮಲ್ತೊಂದು ಕೊಕ್ಕಂತೆ ಪಾಡೋನು ಅಂಚ ಅದಾಗ ಪೂರ ಕಾಯಿ ಪೂರ ಇತ್ತ ನಮ್ಮ ಬೇತೆ ಮಸಾಲೆ ಮಲ್ಪುನಾಗಲ್ಲ ಒಂಜೊಂಜೊಂಜೆ ಪಾಡೋನು ತೂತಾಗುಲಕ್ಕ ದಿವೋಡ್ ನಮ್ಮ ಕರೆಂಟ್ ಸೈಡ್ ದಿವೋಡ್ ಅವೇ ಅಂತಗೊಂದಿತ್ತೆ ಕೆಲವು ಪೂರ ಟಿಪ್ಸ್ ನಮ್ಮ ಸುಶೀಲ ಆಂಟಿದ ಕಲ್ಪೆರುಂಡು ನಮಕ್ ಮಸ್ತ್
ಎಂಕ್ ಯೂಟ್ಯೂಬರ್ಸ್ ಹ್ಮ್. ವಿಡಿಯೋ ಮಲ್ತಿದ್ರೆ ಅಪ್ಲೋಡ್ ಮಲ್ಪ ಎಂಕ್ ಲೋಡೆಂಡಲ್ಲ ಪೋಣೆ ಜನಕ್ಲೆ ಎಂಕಲ್ಲ ಫೋಟೋಗೆ ತೊಮ್ಮಿನಿ ಪಾತಿರ್ನು ಪುರ ಅಲ್ಪೇರು ಅವಂತರ ಇರಿಡಿ ಎಲ್ಲ ಗುರ್ತ ಮಲ್ದೇರಿ ಅಂಚ ಪಾತೆರಿ ಅವೇ ಏರು ಒಲ್ಪ ದಾದ ಅಂದು ಎಂಚಿನ ಕಾರ್ಯಕ್ರಮ ಪೋಯಿನಲ್ಲಿ ಈಡ ಪಾತೆರ್ದೇರು ಪಾತೆರ್ದೇರು ಅಯ್ಯೋ ಬಾರಿ ಖುಷಿ ಆಂಡು ಮುರಳಿನ ಫಂಕ್ಷನ್ ಆಂಡಿಲ್ಲ ಕೈತಲ್ಲ ಅಂಚ ಅವ್ಲ ಬಾರಿ ಖುಷಿ ಆಂಡು ಅಯ್ಯೋ ಇವತ್ತು ಶೋಕು ಮಲ್ದರಿರು ಅಂಚ ಇಂಚ ಬಾರಿ ಅವೇ ಫೇಮಸ್ ಆಯಾರು ಅಂಚ ಕಂಚಪುರದ ಅಲಜ್ಜಿ ಅಂಡ ಒಂಜಿ 4 ಜನಕ್ಕೆ ಒಂಜಿ ಹೆಲ್ಪ್ ಆವಡು ಎಡ್ಡೆ ಆವಡು ನಮಕ್ ಆತೆ ಪಾಡಿನ ವಿಷಯ ಎಡ್ಡೆತ್ತುಂಡ ಮಾತ್ರ ಜನಕ್ಲೆ ರೀಚ್ ಎಡ್ಡೆ ಆವಡು ಆತೆ ಅದೇ ತಾರಯಾಂಡ್ ಗೀತೊಂದುಲ್ಲೆ ತಾರಯಾಂಡ್ ಪುತ್ಪುನ ಪೂರ ಪುತ್ತು ದಾಂಡ್ ಬೆಳ್ಳುಳ್ಳಿ ಒಂಚೂರು ಉಂಡು ಒಂಚೂರು ಬೆಚ್ಚ ಆವಡು ಚೂರು ಎಣ್ಣೆ ಬಾಡ್ಬೇಕು ಬೆಳ್ಳುಳ್ಳಿ ಅಂಡ್ ಗೆತ್ತೊಂದುಲ್ಲೆ ಒಂದು ಪೂರ ಸಪರೇಟ್ ಕಡೆಗ ಒಂದೇನು ಫಸ್ಟ್ ಗರಿಲ ಒಂದೇನು ಉದ್ದು ಬೇಳೆ ಮೆಂತೆ ಒಟ್ಟು ಕಡೆಗ ಒಂದು ಮಸಾಲದ ಬೇತೇನೆ ಕಡೆ ಬೊಕ್ಕ ಮಿಕ್ಸ್ ಮಲ್ಪುಂಡು ಒಟ್ಟುಲ್ಲ ಕಡೆ ಒಲಿದ ಅಲ್ಲ ಆಪುಜಿ ಅಂಡ ಒಂದೇನು ಫಸ್ಟ್ ಕಡೆದು ಬೊಕ್ಕವಿನ ಸಣ್ಣ ಕಡೆದು ಒಂದು 6 ಸಣ್ಣ ಆವಡು ಇಚ್ಚಿ ಜರಿ ಜರಿ ಒಂದು ಸಣ್ಣ ಆವಡು ಅದಾಗೆಲ್ಲ ಆಯ್ಕಪ್ಪ ಒಂದಿತ್ತೆ ಅರ್ಕಂಜಿಗೆ ಎತ್ತದು ನಮ್ಮ ಕಡೆಗ ಅರ್ಕಂದಿತ್ತು ಕಡೆ ಮಸಾಲ ಬರ ಕಡೆದು ಎಂಕ್ಲೆ ಎಂಚಾಪಣ ಅಂತ ಹರಿ ಕಡೆದಾಂಡ್ ನಾನು ಸಾಮಾನು ಕಡೆ ಬರಂಡು ಪುಲಿ ಬೆಲ್ಲ ಒಂದು ಎಕಡೆ ಪೊತ್ತಿನ ಸಾಮಾನು ಮುಂಚಿ ನೀರುಳ್ಳಿ ಪೂರ ಇತ್ತೆ ಮಸಾಲೆ ಮಲ್ಪ ಒಂದು ಕಡೆನಾಗ ಬೆಲ್ಲ ಪುಲಿ ಒಂಜಿ ಎಕ್ಸ್ಟ್ರಾ ಪಾಡೋಡು ಅವೆ ಕಡೆ ನಮ್ಮ ಪಂತಜ ಅಂಜ ಒಂದೊಂಜಿ ರೆಡ್ ಎಷ್ಟ್ ಐತೆ ಪುಲಿ ನಮಕ್ ಚೂರು ಲಿಂಬೆ ಗಾತ್ರದಲ್ಲಿ ಚೂರು ಪಂಡ ತೇವುದಿರೆ ತೈಕಂಡ ಜಾಸ್ತಿ ಬೋಡು ಒಂದೊಂದು ಚೂರು ವಿಟಮಿನ್ ತಪ್ಪುದಕ್ಕೆ ಕಮ್ಮಿ ಚೂರು ಟೇಸ್ಟ್ ತಕ್ಕ ಬೆಲ್ಲ ಒಂದ್ ತಟ್ಟೆ ಒಂಜಿ ಕಪ್ ಬೆಲ್ಲ ಒಂಜಿ ಕಪ್ ಒಂದು 1/4 kg ದ ತುಂಡೆ ಇಟ್ಟು ಮತ್ತೆ ಮಸಾಲ ಕಡೆಗ ಅದೇ ಮಸಾಲೆ ಕಡೆಗ ಅಂಡ್ ಮಸಾಲೆ ಈತ ನರ್ಗ ಹೊಡತೆ ಸಣ್ಣ ಹೊಡೋ ಈತೆ ಸಣ್ಣ ಮೀಡಿಯಂ ಮಸ್ತ್ ನೈಸ್ ಲತ್ ಮತ್ತೆ ಜರಿ ಜರಿ ಲತ್ ಈತ ನೈಸ್ ಆವಡು ನೆಕ್ ಈತೆ ಮಿಕ್ಸ್ ಮಲ್ಪುವ ಬಕ ನಮ್ಮ ಅರಿ ಕಡೆನಾಗ ಉಪ್ಪು ಪಾಡ್ದೆ ಕಡೆ ಪೋತುಂಡು ಹರಿ ಕಡೆನ ಉಪ್ಪು ಪಾಡು ಅರಿ ಕಡೆನಾಗ ನಿಗೆ ಚೂರತೆ ಬಕ ಮಸಾಲೆ ಕಡೆನ ಬೆಲ್ಲ ಬಾಂಡು ಪುಲಿಲ ಬಾಡಿ ಪುಡಿ ಇಲ್ಲ ಬಾಡಿಯ ಮಸಾಲೆ ಕಡೆ ದಿನಲ್ಲ ಅರಿ ಕಡೆ ದಿನಲ್ಲ ಇಂಚ ಮಿಕ್ಸ್ ಮಾಡ್ತದು ಬೊಕ್ಕ ಹಿರೇಟ್ ಪೂಜೋಡು ಬಾರದಿರೇಟ್ ಪೂಜೋಡು ಬೊಕ್ಕ ಬೇಯರ್ದಿದು ಒಗ್ಗರಣೆ ಕೊರೋಡು ಪತ್ರೊಡೆ ರೆಡಿ ವಿಟಮಿನ್ ಪತ್ರ ರೆಡಿ ಇತ್ತೆ ಕಡೆ ದಿನ ಮಸಾಲೆ ಅರಿತ ಮಸಾಲೆ ಪೂರ ಒಟ್ಟು ಮಿಕ್ಸ್ ಮಾಡ್ತಿತ್ತಂದ್ರೆ ಐಕ್ ಇತ್ತೆ ವಿಟಮಿನ್ ಸೊಪ್ಪು ಮಿಕ್ಸ್ ಮಾಡ್ತಂದ ಒಂದು ತೊಪ್ಪುನ್ ಕಟ್ ಮಲ್ತೇನ ಇಡೀ ಪುಣತೆ ಒಂಜಿ ತಟ್ಟೆದ ಅದಕ್ಕೆ ತೊಂಡೆ ಒಂಜಿ ಕಪ್ಪು ಗೆತ್ತಂಡೆ ನಿಲ್ಲ ಆಯ್ಕೆ ಮಿಕ್ಸ್ ಮಾಡ್ತದು ಲಾಯ್ಕ್ ಅರೆಕ್ದು ಮಸಾಲೆಗೆ ರೆಡಿ ಆಗ್ತದೆ ಇತ್ತೆ ಬಾರದಿರೆ ಎಂಕಲ್ನಾನೆ ಇಲ್ಲದ ಅಮ್ಮ ಪೂರ ಕಟ್ ಮಲ್ಪ ಹತ್ತೇರು ಒಂದೇನು ಬಾಡಗ ಬಾಡ ಜಿರೆ ನಂಗೆ ರೋಲ್ ಮಲ್ಪರೆ ಪರಿ ಒಂದಿದೆ ಇತ್ತೆ ರೇಕು ಪೂಜೊಂದಲ್ಲ ಕೈನ ಚಂಡಿ ಮಲ್ತವ ನೋಡತ್ತೆ ಕೈಗೆ ಚಂಡಿ ಮಲ್ತವ ನೋಡು ಇಂಚ ಮಲ್ತದು ನಮ್ಮ ಗಟ್ಟಿ ಭತ್ತ ಇಲ್ಲ ಕನೆ ತಲೆ ಇಂಚ ಪೂಜೆ ತೆಳು ಮಲ್ತದು ಇಂಚ ಪೂಜೆ ನಾವಿಡ್ಬೇಕು ಮಾಡ್ಬೋದು ಇಂಚ ಬಾಡೆ ನೈಟ್ ಮಾಡ್ತಾರೆ ಮತ್ತೆ ಗಾಡಿನ ವಾತರ ಮೂಡ ಮಾಡ್ತಾರೆ ಮಾಡ್ಬೋಲೆ ಇತ್ತೆ ಮಾಡ್ತದ ತೊಂದು ದಾಟಿರ್ದಿ ಬೆಯ್ಯರ್ದಿಂಡು ಬೆಯ್ಯೊಂದುಂಡು ಅರ್ಧ ಗಂಟೆ ಬೋಡು ಐದು ಅರ್ಧ ಗಂಟೆ ಬೇಯ್ತಾಯಿ ಬೊಕ್ಕ ಒಗ್ಗರಣೆ ದೀದು ಬುಡ್ಪದ್ ಪಾಡು ನಾಡು ಪತ್ರೊಡೆ ರೆಡಿ ಮತ್ತೆ ಒಂಚೂರು ಬೇಯರುಂಡು ಬೇಯ ಮತ್ತನು ಚೂರು ಬೇಯರುಂಡು ಇತ್ತೆ ಅದ ಮುಟ್ಟ ಒಗ್ಗರಣೆ ದಿ ಅವು ನೀರುಳ್ಳಿ ಬೇರೆ ಸುಮಾರು ಪೊಡ್ತು ನಮ್ಮ ನೀರುಳ್ಳಿನ ಫ್ರೈ ತುಪ್ಪ ತುಪ್ಪ ಬಡೆ ಒಂದ್ ನಿಮಿಷ
ಇತ್ತೆ ಒಗ್ಗರಣೆಗೆ ತುಪ್ಪ ಪಾಡೋದಿಲ್ಲ. ತುಪ್ಪ ಕಾಯಿ ಚೂರು ಸಾಸಿವೆ ಪಾಡಿಯೆ ಸಾಸಿವೆ ಒಂಜಿ 2 ಚಮಚ 2 ಚಮಚ ಸಾಸಿವೆ. ಸಾಸಿವೆ ಪಿಡನಾಗ ಕಡಲೆಬೇಳೆ ಪಾಡಿಯೆ. ಕಡಲೆಬೇಳೆ ಒಂಜಿ ಎತ್ತು ಚಮಚ? ಒಂಜಿ ಚಮಚ. 1 ಚಮಚ ಕಡಲೆಬೇಳೆ ಬೊಕ 1 ಚಮಚ ಉದ್ದ ಬೇಳೆ. ಹಾ 1 ಚಮಚ ಉದ್ದ ಬೇಳೆ. ಮತ್ತೆ ಉರ್ದು ಬೇಳೆ ಪಾಡೋದಿಲ್ಲ. ಇದೆ ಕಾಯಿ ಕೆಂಪಾವೊಂದು ಇದೊಂದುಲ ಬೇಯ್ದುಂಡು. ಒಂದೆಲ್ಲ ಬೇಯ್ದುಂಡು. ಮತ್ತೆ ಒಂದು ಕಾಯಿನಾಗ ಅವೇನು ಆಫ್ ಮಂತೆ ಬೇಸೊಪ್ಪು ಆಡೋದಿಲ್ಲ. ರಡ್ಡಿಗೆರೆ ಬೇಸೊಪ್ಪು ಅರಟಿಗೆ ನೀರುಳ್ಳಿ ನಮ್ಮ ಒಂಜಿ ಎತ್ಗೆ ತಂದ ಎಲ್ಲಿ ಎತ್ತು ನಾನು ಚೈನ್ಗೆ ತಂದೆ ಮೂಜಿ ಯಾವಡತೆ ಮೂಜಿ ಮಲ್ಲ ಸೈಜ್ ನೀರುಳ್ಳಿ ಸ್ಲೈಸ್ ಕಟ್ ಮಾಡ್ಕೊಡು ನಮ್ಮ ಒಗ್ಗರಣೆ ಇಂಚೆ ಎಡ್ಡೆ ಕಟ್ ಮಾಡಿ ಇದೊಂದು ರಾಯಿ ಕೆಂಪವಡೆ ನೀರುಳ್ಳಿ ನೀರುಳ್ಳಿ ಕೆಂಪಾಯ್ಬೇಕ ಒಂದೇನು ಗೆತ್ತದು ಪಾಡ್ನಾಡಿ ತುಲೆ ನಮ್ಮ ಪತ್ರಡ್ಡೆದ ಮಸಾಲ ಮಲ್ದಿನ ಕಡೆ ದಿನ ಎಡ್ಡೆ ಬೇಯ್ದಿನತೆ ಎಡ್ಡೆ ಬೇಯ್ದಂಡು ಬೇಯ್ದಿನತೆ ಬೇಯ್ದನು. ಇದು ಒಗ್ಗರಣೆ ಹಿಂದಿನ ಪತ್ರಡ್ಡೆ ಅವ ಕಮ್ಮನ నేను బుప్పగనమా మెల్ల బుప్పలి వెచ్చొండు వెచ్చొండు ಕ್ಲೀನ್ ಬೇಯ್ದು ಇದೇ ಕಂಟದು ಜಿದಾಲ ಎಣ್ಣೆ ಹಿಡಿದು ತುಪ್ಪ ಇಡ್ಡೆ ತುಪ್ಪ ಲೈಕ್ ತುಪ್ಪ ಲೈಕ್ ಈತೆ ಈ ಜಾಸ್ತಿ ಯೂಸ್ ಮಲ್ಪನಾಗ ತುಪ್ಪ ಯೂಸ್ ಮಲ್ಪಲ ಜೀವಾಗ ಎಡ್ಡೆ ಅದು ಎಣ್ಣೆ ತಾರ್ದ ಎಣ್ಣೆ ಎಡ್ಡೆನೆ ಅದೇ ಆಂಡ ತುಪ್ಪ ಕುಡಲ ಎಡ್ಡೆ ತುಪ್ಪ ಬರ ತಿರ್ಪೇರ್ಗೆ ಖಾಲಿ ನೀರು ಪಡ್ಕೊಂಡೆ ಪರ್ಪೇರ್ಗೆ ಅವು ಡಯಟಿಂಗ್ ಗೆಡ್ಡೆ ಅದೇ ನಮ್ಮ ಸಪ್ರಾವೇರೆಗೆ ತುಪ್ಪನು ನೀರಿಗೆ ಪಾರ್ದು ಪರ್ಪೇರ್ಗೆ ಬೆಚ್ಚ ನೀರು ಪಾಡ್ದು ಬರ್ಪೇರು ನಮ್ಮ ಇನ್ನು ತುಪ್ಪ ತಿಂದು ತೋರಾಪೇರು ಜಿ ಅಂಚ ತುಪ್ಪನೇ ಇತ್ತೆ ಜಾಸ್ತಿ ಚಾಲ್ತಿಡು ಮಲ್ಪೇರು ಇತ್ತೆ ಒಗ್ಗರಣೆದ ನೀರುಳ್ಳಿ ಎಡ್ಡೆ ಕಾಯ್ದಂಡು ಮುಲ್ತೋಜಲಮ್ಮ ಪತ್ರಡ್ಡದಲ್ಲ ಪುರ ಬುಡ್ಪದೀತೆ ಶೋಕ್ ಆತಂಡು ಈತಾನೆ ಕಲಿಕ್ ಮೂಜಿ ಸಿದ್ದಾರಿಟ್ ಇತ್ತೆ ಅವೇನ್ ಪಾಡ್ಗ ನಮ್ಮ ಸುಶೀಲ ದೊಡ್ಡನ ಪುಳ್ಳಿಲ್ಲೇರು ಮೂಲು ಒಂದು ಸುಶೀಲಕ್ಕನ ಎರ್ನ ಮಗನ ಬಾಲೆ ಅತ್ತೆ ಬಾಬಾ ಹಾಯ್ ಪನ್ನೆ ಹಾಯ್ ಇರ ಪುದರ್ದ ಅದೇ ಬನ್ನಿ ಅವಳು ತುಲಿ ಅವಳ ಅಣ್ಣನ್ ತೂದು ಬನ್ನಿ ನಾಚಿಗೆ ಮತ್ತೆ ಒಗ್ಗರಣೆದು ಎಡ್ಡೆ ಮಿಕ್ಸ್ ಅವಡತ್ತೆ ಅವು ಎಡ್ಡೆ ಮಿಕ್ಸ್ ನನಶ್ರವಿ ದೊಡ್ಡಗ ಪನೊಂದಿತ್ತಿಂಗೆ ಪೆದ್ಮೆದಿನ ಮರ್ದದು ದೊಡ್ಡ ಇರಿ ಟಿವಿ ಇಡಲ್ಲಾರು ನನಶ್ರವಿ ಇಲ್ಲ ಟಿವಿ ಇಡಲ್ಲ ರತೆ ಬಾಬಾ ಇರ್ಲ ತುಲಿ ಹಾಯ್ ಪನ್ನಿ ಹಲೋ ಹಾಯ್ ಪನ್ನಿ ಪಪ್ಪಗ ಹಾಯ್ ಪನ್ನಿ ಹಾಯ್ ಹೌ ಆರ್ ಯು ಕೇನೆ ಎಂಚೊಲ್ಲರ್ಗೆ ಮಾತಿರ್ಲ ಎಂಚೊಲ್ಲರ್ ಲೈಕ್ ಮಲ್ ಪ್ಲೇ ಮಾತಿರಗ್ಲ ನಮಸ್ಕಾರ ಬನ್ನಿ ಬಾಬಾ ಬನ್ನಿ ಈಗ ಮಸ್ತ್ ಪೊಡಿ ಪೊಡಿ ಮಲ್ಪೊಲ್ಲ ಶಾಲೆದ ಭಟ್ರು ಪೊಡಿ ಮಲ್ಪುವೇರ ಲಾಯ್ಕ ಮತ್ತೆ ತೇವುದ ಮಲ್ಪು ಒಂದು ಇಂಚ ಪೀಸ್ ತಿಂದ್ರೆ ಲೈಕ್ ಅದೇ ಪಪ್ಪಲ ಹತ್ತೀರ್ ಕಮ್ಮೆನಗೆ ಹತ್ತೀನಿ ಅಂತ ಪಪ್ಪ ಅಂದೇ ಅಂದೇ ಪತ್ರಡ್ಡೆ ಶೋಕ್ ಆತನ್ ಬಕನಿಗೆ ಉಪ್ಪು ಮೀನಿ ಕಮ್ಮಿ ಅಂದ ಸರಿ ಈ ಸ್ಟೇಜ್ ಉಪ್ಪು ಪಾಡೋಲ್ಲ ತೂಕ ನಮ್ಮ ಚೂರು ತೂಕನ ಚೂರು ಪೊಡಿ ಇಡೀ ಬಿಡ್ಸಿ ಉಪ್ಪು ತೊಲೆ ತುಕ ಟೇಸ್ಟ್ ತುಕ
ಉಪ್ಪು ಲಾಯ್ಕೊಂಡು ಚೀಪೆ ಚೀಪ ಪೂರ ಖಾರ ಲೈಟ್ ಉಂಡು ಚೀಪೆಲ್ಲ ಖಾರ ಬೊಕ್ಕ ಚೀಪ ಒಂಜಿ ಎಲ್ಲ ಕುಪ್ಪಡದೆ ಲಾಯ್ಕೊಂಡು ಎಡ್ಡೆ ಆತನ್ ಟೇಸ್ಟ್ ಆತನ್ ಚಾತ ಬಾಯಿಗಂತೂ ಸೂಪರ್ ಪಂಡ ನಮ್ಮ ಇನಿ ಮಲ್ತದ ರಾತ್ರಿಗ ಎಲ್ಲ ಕಡೆ ತಿನ್ನೋಲೆ ತಿನ್ನಲಿ ತಿನ್ನಲಿ ನನ್ನ ಬಾಯಿಗೆ ಅಂತೀರ ಚಾ ಪರ್ನಾಗ ನಮ್ಮ ಬಾಯಿಗೆ ಅವೇ ಮನದಲ್ಲಿ ಬೆಚ್ಚಲ್ ಪೊಡಿ ಕೂಡ ಅವೇನ್ ಸಿಕ್ಕಾರ್ ಪೌಡಿ ಬುಡ್ಚಿ ಬುಡ್ಚಿ ಇಂಚ ಒಂಚೂರು ಬೆಚ್ಚ ಇಂಚ ದೀವೋಲಿ ತೊಂದ್ರೆ ಪಸೇಕ ಒಂದು ಹಾಕೊಂಡ್ರು ತಿನ್ನೋಲಿ ಬಕ ನಮ್ಮ ಒಂದು ಬಾರದಿರಿಟ್ ಬೈಪ ದೀಪದೆ ಅಂದ್ ಅವೇನ್ ನಮ್ಮ ಗೆತ್ತಿ ಒಲತೆ ಗೆತ್ತಿ ದೀವೋಲಿ ಎದ ಪೊಡ್ ನಮ್ಮ ಕದಾಗ ಒಗ್ಗರಣೆ ಮಾಡ್ಕೊಲೆ ಫ್ರಿಡ್ಜ್ ದಿಂಡ ಫ್ರಿಡ್ಜ್ ದೀವೋಡು ಇನಿ ಎಲ್ಲ ಮುಟ್ಟದ ಅಲ್ಲ ಪೂಜಿ ಬೊಕ ಫ್ರಿಡ್ಜ್ ದಿಂಡ ಈ ಪಲ ನಮಕ್ ಬೋಡ ಏನದಾಗ ಒಗ್ಗರಣೆ ದೀದು ಉಡುಪದ ಪಾಡ್ನ ಆಂಡೆ ಆಂಡ್ ನಮ್ಮ ವಿಟಮಿನ್ ಆಂಡ್ ಬನ್ನೆ ಬಾಬಾ ಆಂಡ್ ತೆಕ್ಕಗ ನಮ್ಮ ವಿಟಮಿನ್ ಸೊಪ್ಪುದ ಪತ್ರಡ್ಡೆ ರೆಡಿ ರೆಡಿ ಓಕೆ ರುಚಿ ತೂಕ ಪೂರ ನಮ್ಮ ಪತ್ರಡ್ಡೆ ವಿಟಮಿನ್ ಸೊಪ್ಪುದ ಏತ್ ಶೋಕ್ತಲೆ ಪೊಡಿ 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 ಆತಂಡ್ ರುಚಿಲ ಅಂಚೆನ ಆತಂಡ್ ಲಾಯ್ಕ ಆತಂಡ್ ಮತ್ತೆ ನಮ್ಮ ನೆಕ್ ಪಾಡ್ಗ ಅಲ್ಲೇ ಶೋಕ್ ಆತನ್ ಅಲ್ಲೇ ಅಲ್ಲೇ ವಿಟಮಿನ್ ತೊಪ್ಪುದ ಪತ್ರಡ್ಡೆ ರುಚಿ ತೂವೇರೆ ಗುಲ್ಲೇರು ಪೂರಾಗಿಲ್ಲ ಅಲ್ಲೇ ಕೈ ಪತ್ಲೆ ಪೂರಾಗಿಲ್ಲ ಪ್ರಸಾದ ವೇದ ಪಾನೋಡ್ ಎಂಚಾತನಂದ್ ಪಪ್ಪಗ್ ಅಮ್ಮ ಕೊಡ್ಲಿ ಅಮ್ಮ ಈರು ಈರ್ಗೆ ಅಮ್ಮ ವಿಡಿಯೋದ ಪಿರೋಡು ಮಸ್ತ್ ಬೇಲೆ ಅಲ್ದಿರು ಬಾಜನ್ ತೆಕ್ಕುನ ತಾರೈ ಪಿರೋನ ಪುರ ಅಮ್ಮನೆ ವಲ್ದಿನಿ ಬಾಲೆಲ್ಲ ಬಾಲಿಗಳ ಬೊಚ್ಚು ಮಗ ಕೊಕ್ಕ ಮಾಷ ಹಂಪಗೊಂದಿನವೇ ತುಕ ಎಂಚ ಉಂಟು ಟೇಸ್ಟ್ ಯಾನ್ ತಿಂದೆ ಕುಡೋರ ಬರೋರ ಅವ್ ಕಮ್ಮಿ ಉಂಟದು ಉದ್ದ ಬೇಳೆ ಕಡ್ಲೆ ಬೇಳೆ ಪುರ ಪೊದ್ದಿನ ಮಕ್ಕ ನಮ್ ಇತ್ತು ಒಗ್ಗರಣೆಗು ಕಡ್ಲೆ ಬೇಳೆ ಪುರ ಪಾಡ್ಬೇಕು ಅವಂಡೈತೆ ಕರ್ಕುರ್ ಕರ್ಕುರ್ ತಿಂದ್ರೆ ತಿಕ್ಕ ನೋಡಿದೆ ಬಾರಿ ಖುಷಿ ಆಪುಂಡು ಬಾರಿ ರುಚಿ ಆತಂಡು ಉಪ್ಪು ಖಾರ ಚೀಪೆ ಬಕ ಪುಳಿ ಚೂರ್ ಪಾಡ್ದ ಅವಳ ಮಸ್ತ್ ಲಾಯ್ಗ ಆತಂಡು ನಿಕುಲ ಈ ಒಂಜಿ ರೆಸಿಪಿನ ನಿಕನ ಇಲ್ಲಡ ಮಲ್ಪಲೆ ಆತೇತ್ ಬರ್ನಾಗ ಕಾಲಿ ಕೈಟ್ ಬೈದ ಜರೆಂಕಲ್ ಇಲ್ಲಗ ದಾದಾನ ಕೊಲ ಇದೇರೆ ತೋಜಲೆ ಪಸಲೆ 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 ಅವನಿ ನಮ್ಮ ಒಂಜಿ ಸಂಪ್ರದಾಯ ಉಂಟು ದಾದ ಬಂಡ ಒರೆಗೆ ನಮ್ಮ ಬುತ್ತಿ ಇಡು ದಾದಲ ಪಾಡ್ಕೊರಿ ಎಡಗೆ ನನ್ನೋರ ಅಗನಿಲ್ಲಡ ಬುತ್ತಿ ಕನ್ನಗ ಅಗ್ಗು ದಾದಾಂಡಲ ಬುತ್ತಿನ ರಿಟರ್ನ್ ಕೊನ್ನಗ ದಾದಾನ ಜಿಂಜದ್ ಕೊಡ್ತೀನಿ ಅವೇ ಸಂಪ್ರದಾಯನ ಮೇರೊಂಜಿ ಪಾಲಿಸೈರು ದಾದ ಬಣ್ಣಂಡ ಯಾನ್ ಬನ್ನಗ ಕಾಲಿ ಕೈಟ್ ಬೈದ ಜರೆಂಗ್ ತುಲೆ ಯಾನ್ ಬೆರಿಬೇನೆ ಅಂತ ಬಂದಿತ್ತೆ ಹೆಂಗ್ ಮಸ್ತ್ ಬೆರಿಬೇನೆ ಅದ ಒಂಚೂರು ಪ್ರಾಬ್ಲಮ್ ಉಂಡು ಯಾನ್ ಫಸ್ಟ್ ಡೆಲಿವರಿ ಏನಾದಾಗ ಈಗ ಬೆರಿಬೇನೆ ಎತ್ತಂದು ಅರಡೆ ಯಾನ್ ಇಂಚೆನೆ ಬಾಯ್ದ ಬತ್ತಿರಗ್ ಬೆರಿಬೇನೆ ಅಂತ ಬಂತೀನಿ ಈಗ ಬೆರಿಬೇನೆಗ್ ಬೋಡದೊಂಜಿ ಕಷಾಯದ ಪೊಡಿಲ ಮಲ್ತ್ ಕಂತೀರು ಆರ್ ಪನ್ಪಿನಿ ಏನ ಪಂಡ ಒಂದು ಪೊಡಿನಿಗೆ ಯಾನ್ ಕಾಂಡೆ ಪೇರುಗ್ ಪಾಡ್ದು ಕಂಚೆನೆ ರಾತ್ರಿ ಜೆಪ್ಪೊಡ್ದೊಂಬು ಪೇರು ಪಾಡ್ದು ಪರಂಡಗೆ ಬೆರಿ ಬೇನೆ ಮಾಯಾಪುಣ್ಗೆ ಎಡ್ಡೆ ಉಂಡಿಗೆ ಕಷಾಯ ಪೊಡಿ ತೂಕ ಎಲ್ಲ ಇಡ್ಬೇಕ ಪರ್ಪೆ ಬೆಲಕೈ ಇಲ್ಲದನೆ ಅದೇ ಬೆಲಕೈ ಇಲ್ಲಕೊನ್ನದು ಲಾಸ್ಟ್ ದ ಒಂದು ಅಂಚ ಅರ್ಧಂ ಪಸತ್ತೀನಿ ಅಂಚ ಎಸ್ ಥ್ಯಾಂಕ್ ಯು ಈಗ ಮಸ್ತ್ ಸೊಲ್ಮೇಲ್ ಅವಡು ಮಾತಿರೆಗ್ಲ ಎಡ್ಡೆ ಅವಡು ಮಾತಿರೆಗ್ಲ ಎಡ್ಡೆ ಅವಡು ಓಕೆ ಅಂಚೆನೆ ಎನ್ನ ವಿಡಿಯೋ ನಿಕಲಿಗೆ ಇಷ್ಟ ಆದಪ್ಪು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚೆನೆ ಈ ಒಂಜಿ ವಿಡಿಯೋನ ಮಾತಿರೆಗ್ಲ ಶೇರ್ ಮಲ್ಪಲೆ ಪನ್ನೊಂದು ನನ್ನ ಒಂಜಾತ್ ಎಡೆಡ್ ರೆಸಿಪಿ ದೊಟ್ಟಿಗೂ ಯಾನ ನಿಕ್ಲನೆ ದುಂಬತ ಬರ್ಪೆ ಅದಮುಟ ಎನ್ನ ಚಾನೆಲ್ ತುಡರ್ದ ಬಲ್ಪುಂತು ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ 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 ಬನ್ನಿ ಬಾಬು ಸುವಿನ್ ಬಾಯ್ ಬಾಯ್ ಬಾಯ್